Hi guys, Insular Marcella and welcome to my YouTube channel Pooja Tulu Vlogs. ಇನಿ ಯಾನ್ ದಾದ ವಿಡಿಯೋ ಮಲ್ತಂದುಲ್ಲ ಪಂಡ ಯಾನ್ ಆಲ್ರೆಡಿ ಏನ ಲಾಸ್ಟ್ ವ್ಲಾಗ್ ಬಂದಿತ್ತೆ ಸ್ಮಿಟನ್ ವಿಡಿಯೋ ನಾನು ಸಪ್ರೇಟ್ ಆದ ಡೀಟೇಲ್ ಆಗಿ ಮಲ್ಪಂದ ಸೊ ಅಂಚ ಯಾನ್ ಸ್ಮಿಟನ್ ವಿಡಿಯೋ ಮಲ್ತಂದುಲ್ಲ ಸೊ ಫಸ್ಟ್ಗೆ ಯಾನ್ ಮೊಕಲ್ನ ಪ್ಯಾಕೇಜಿಂಗ್ ನಿಕ್ಲೆಗೆ ಇಂಚ ಬರ್ಪುನ್ ತೋಜವ ಮೊಕಲ್ನ ಪ್ಯಾಕೇಜಿಂಗ್ ನಿಕ್ಲೆಗೆ ಇಂಚ ಬರ್ಪುನ್ ಸ್ಮಿಟನ್ ಟೇಪ್ ಪಾಡ್ದು ಬರ್ಪುನ್ ಇಂಚ ಮೊಕ್ಕಲ ಪ್ಯಾಕೇಜಿಂಗ್ ಬರ್ಪ ಮುಲ್ಪ ಸ್ಮಿಟನ್ ಅಂದು ಐ ಡೋಂಟ್ ನೋ ಫೋಕಸ್ ಆಪ್ನ ಅಂದು ಸೊ ಅವು ಟೇಪ್ ಹಾಕಲ್ ಪಾರ್ದಿನ ಉಲ್ಟಾ ಆತಂಡು ಐ ಮೀನ್ ಅವು ಇಂಚ ನಾಡುಟುಂದ ಆತಂಡು ಬಟ್ ಅಕ್ಲ ಪ್ಯಾಕೇಜಿಂಗ್ ಇಂಚ ಬರ್ಪುಂಡು ನೆತ್ತುಲೈ ಸೊ ಈ ಆ್ಯಪ್ ಬಗ್ಗೆ ಅಂತ ಫಸ್ಟ್ ನಿಕ್ಲೆ ಕ್ಲಿಯರ್ ಆದ ಪನ್ಪೆ ಫಸ್ಟ್ಗೆ ನಿಕ್ಲೆಗ್ ಈ ಆ್ಯಪ್ದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಪಾಡ್ದೆ ಸೊ ಈ ಆ್ಯಪ್ ನಿಕ್ಲೆಗೆ ಎಂಚ ಪಂಡ 6 ಟ್ರಯಲ್ ಪಾಯಿಂಟ್ ಕೊಡ್ದು ಫೇರ್ ಫಸ್ಟ್ಗೆ 6 ಟ್ರಯಲ್ ಪಾಯಿಂಟ್ ನಿಕ್ಲೆಗೆ ಒನ್ ಟ್ರಯಲ್ ಪಾಯಿಂಟ್ 6 ಪ್ರಾಡಕ್ಟ್ ದತನೊಲಿ ಈಜಿನ 6 ಟ್ರಯಲ್ ಪಾಯಿಂಟ್ ಒನ್ ಪ್ರಾಡಕ್ಟ್ ದತನೊಲಿ ಅವು ನಿಕ್ಲೆಗೆ ಎಂಚ ಬುಡ್ನ ಅಂಚ ಸೊ ನಿಕ್ಲೆಗೆ ರಡ್ಡು ಟ್ರಯಲ್ ಪಾಯಿಂಟ್ ನಿಕ್ಲೆ ಅಂಚನೆ 3 ಪ್ರಾಡಕ್ಟ್ಸ್ ದತನೊಲಿ ಅತನ 3 ಟ್ರಯಲ್ ಪಾಯಿಂಟ್ಸ್ ರಡ್ಡು ಪ್ರಾಡಕ್ಟ್ಲ ದತನೊಲಿ ಸಮ್ಟೈಮ್ಸ್ ನಿಕ್ಲೆಗೆ ಶೀಟ್ ಮಾಸ್ಕ್ ಪೂರ ನಿಕ್ಲೆಗೆ 0 ಟ್ರಯಲ್ ಪಾಯಿಂಟ್ಗೆ ತಿಕ್ಕೊಂಡು 0 ಟ್ರಯಲ್ ಪಾಯಿಂಟ್ ಪಂಡ ನಿಕ್ಲೆ ಲೈನ್ ಕಾರ್ಟ್ಗೆ ಆ್ಯಡ್ ಮಲ್ಪರೆ ದಾಯಕ್ ಪಂಡ ಅವು ಆ್ಯಡ್ ಮಲ್ತೆ ನಮಗೆ ಅವಲಕ ಫ್ರೀ ಆದ ತಿಕ್ಕೊಲೆಕ್ಕ ಅರ್ಥ ಸೊ ಅವು ನಮಗೆ ಎಂಚ ಬೋರ್ಡು ನಮ್ಮ ಅಂಚ ಏನು ಪರ್ಚೇಸ್ ಮಾಡ್ತಂದು ಪೋನ್ ನಾನು ನೆಟ್ ನಿಕ್ಲೆಗೆ ಸಿರಮ್ ಬೇತನೆ ತಿಕ್ಕೊಂಡು ಫೇಸ್ ವಾಶ್ ಬೇತನೆ ತಿಕ್ಕೊಂಡು ಫೇಸ್ ಸ್ಕ್ರಬ್ ಶೀಟ್ ಮಾಸ್ಕ್ ಅಂಚನೆ ಟೋನರ್ ಬೋರ್ಡ ಶ್ಯಾಂಪೂ ಕಂಡೀಷ್ನರ್ ಆತನ ಪಿಂಪಲ್ ರಿಲೇಟೆಡ್ ಅದನ್ನ ಪ್ರಾಡಕ್ಟ್ ಬೋರ್ಡ ಮಾತ ಟೈಪ್ ದ ಪ್ರಾಡಕ್ಟ್ಲ ಸ್ಮಿಟಂಡ್ ನಿಕ್ಲೆಗೆ ಅವೈಲೇಬಲ್ ಉಪ್ಪುಂಡು ಅಂಚನೆ ನೆಟ್ ಕುಡೊಂದಿದಾದ ಪಂಡ ನಿಖಲ್ ಒಯ್ನಾನ್ಲ ಪರ್ಚೇಸ್ ಮಲ್ತಾನ ಪಂಡ ಫಾರ್ ಎಕ್ಸಾಂಪಲ್ ನಿಖಲ್ ಟ್ರಯಲ್ ಪ್ರಾಡಕ್ಟ್ ನಿಖಲ್ ಪರ್ಚೇಸ್ ಮಲ್ತಂದುಲ್ಲ ಐ ನಿಖಲ್ ಕಾರ್ಟ್ಗೆ ಆ್ಯಡ್ ಮಲ್ತಾರ ನಾಂಡ ನಿಕ್ಲೆಗ್ ಪ್ಲಸ್ ನಿಕ್ಲೆಗ್ ನೆಟ್ ಫ್ರೀ ಗಿಫ್ಟ್ ತಿಕೊಂಡು ಸೊ ಎಂಕಲ್ ಅಂಚನೆ ನೆಟ್ ಯಾನ್ ಒನ್ ಟ್ರಯಲ್ ಪಾಯಿಂಟ್ ಇದ್ದ 6 ಪ್ರಾಡಕ್ಟ್ ಆರ್ಡರ್ ಮಲ್ತಿದ್ದೆ ನೆಟ್ ಎಂಕ್ 3 ಫ್ರೀ ಪ್ರಾಡಕ್ಟ್ ತಿಕ್ಕದಂಡು ಎಂಚಿನ ಲಕ್ಕ ನಮ್ಮ ಸೊ ಇದು ಪಂಡ ಫ್ರೀ ಪ್ರಾಡಕ್ಟ್ ಪಂಡ ನಿಖಲ್ ಇನಿ ಕಾರ್ಟ್ ಪಂಡಾಗ ಈ ಫ್ರೀ ಪ್ರಾಡಕ್ಟ್ ಇತ್ತಂಡ ಎಲ್ಲ ಅವೇ ಫ್ರೀ ಪ್ರಾಡಕ್ಟ್ ಉಪ್ಪು ಅನ್ನೊಂದು ಲೆಕ್ಕ ಅತ್ತು ಎಲ್ಲ ಬೇತೆ ಮಾಮಾರ್ತದಕ್ಕಲ್ಲ ಉಪ್ಪು ಇನಿ ನಿಕ್ಲೆಗ್ ಬೇತೆ ಪ್ರಾಡಕ್ಟ್ ಎಲ್ಲ ಇನಿ ಹೊಸ ಬ್ರ್ಯಾಂಡ್ ಇತ್ತಂಡ ಎಲ್ಲ ಬೇತೆ ಬ್ರ್ಯಾಂಡ್ ಉಪ್ಪು ಅಂಚ ಅವು ನಮಕ್ ಚೇಂಜ್ ಆಗೊಂದು ಉಪ್ಪು ಅವು ನಮಕ್ ಕಾನ್ಸ್ಟೆಂಟ್ ಅತ್ತು ಓ ನಮ್ಮ ಆರ್ಡರ್ ಮಲ್ಪನ ದಿನಟ್ಟು ಓ ಅಕ್ಕಲ್ ಫ್ರೀ ಪಾಡ್ದು ಉಪ್ಪೇರು ಅವೇ ನಮಕ್ ತಿಕ್ಕೊಂಡು ಸೊ ನೆತ್ತ ಬಗ್ಗೆ ಪಂಡ ಸೊ ನೆಕ್ಸ್ಟ್ ಇಂದು ಆಯ್ಬೊಕ್ಕ ನಿಕ್ಲೆಗೆ ನೆಟ್ ಪ್ರಾಡಕ್ಟ್ ನಿಕ್ಲೆಗೆ ಮಾತ ಫುಲ್ ಸೈಜ್ ಪ್ರಾಡಕ್ಟ್ ತಿಕ್ಕು ನತ್ತೆ ಕೆಲವೊಂದು ನಮಕ್ ಫುಲ್ ಸೈಜ್ ಪ್ರಾಡಕ್ಟ್ ತಿಕ್ಕೊಂಡು ಬಟ್ ಮಾತ ನಮಕ್ ಫುಲ್ ಸೈಜ್ ಪ್ರಾಡಕ್ಟ್ ತಿಕ್ಕುಜಿ 30 ml 50 ml ಸಿರಮ್ ಪೂರ 10 ml 5 ml ಅಂಚ ತಿಕ್ಕೊಂಡು ಶೀಟ್ ಮಾಸ್ಕ್ ಪೂರ ಐಟದಲ್ಲ ಫುಲ್ ಸೈಜ್ ಅಂಚ ಪೂರದಲ್ಲಿ ಶೀಟ್ ಮಾಸ್ಕ್ ಪೂರ ನಿಕ್ಲೆಗೆ ಒಂದು ಕರೆಕ್ಟ್ ತಿಕ್ಕೊಂಡು ಬಟ್ ನಿಕ್ಲೆಗೆ ಶ್ಯಾಂಪು ಪೂರ ತೂನಾಗ ನಿಕ್ಲೆ ಫುಲ್ ಸೈಜ್ ಲಕ ನಿಪ್ಪುಂಡು ಬಟ್ ಫುಲ್ ಸೈಜ್ ಉಪ್ಪುಜಿ 30 ml 50 ml ಅಂಚ ನಿಖಲ್ ತೂನಾಗ ತೂದು ಜೊತೆ ನೋಡು ಪಂಡ ನಿಖಲ್ 10 ml ಶಾಂಪು ಪುರ ದೆಪ್ಪು ನೆಡ್ದು ಬೇತ ಬ್ರ್ಯಾಂಡ್ ನಿಕ್ಲೆಗೆ 50 ml ಉಪ್ಪು ನಿಕ್ಲೆಗೆ ಅವ ಬಾಡಿ ಮಿಸ್ಟ್ ಉಪ್ಪುಂಡು ಅಂಚ ಪೂರ ಪರ್ಫ್ಯೂಮ್ಸ್ಲ ಉಂಡು ಅವದನ್ನ ನಿಕ್ಲೆಗೆ ಸಾಸ್ ಸೌಡತ್ ಲೈಕ್ ಮೈನೀಸ್ ಟೊಮೆಟೊ ಕೆಚಪ್ ಟೊಮೆಟೊ ಸಾಸ್ ಅವು ಬೋಡ ಅದನ್ನ ನಿಕ್ಲೆಗೆ ಚಾಕ್ಲೇಟ್ ಟ್ರೈ ಮಲ್ಪಡುಂದುಲ್ಲಾರ ಮಾತ ಪ್ರಾಡಕ್ಟ್ ಸ್ಮಿಟನ್ ಆ್ಯಪ್ ತಿಕ್ಕು ನಿಕ್ಲೆಗೆ ಒಂದು ಮೈಂಡ್ ಡಾವೊಂದು ಉಪ್ಪು ನೆಂದು ಅದ ಫ್ರಾಡ್ ಮಲ್ಪೇರ ಅಂದ್ರೆ ಫ್ರಾಡ್ ದಾಲ ಮಲ್ಪುಜೇರು ಮಾತ ಜೆನ್ಯೂನ್ ಬ್ರ್ಯಾಂಡ್ ಉಪ್ಪು ನೆಟ್ ನಮಕ್ ಇತನ ಏನು ಓಕೆ ಮಾಮಾಡ್ತೋಟ ಮಲ್ಪ ಆಕಲಿ ಈತ ಕಮ್ಮಿಗೆ ಇಂಚ ಕೊರುವೇರು ಅಕ್ಕ ನಮಕ್ ಡೋಂಗಿ ಮಲ್ಪೇರ ಅದನ್ನ ಸೊ ಅಂಚ ದಾಲೆಜಿ ನೆಟ್ ಪಕ್ಕಾ ಪ್ರಾಡಕ್ಟ್ ನಿಕ್ಲೆಗ್ ತಿಕ್ಕೊಂಡು ಸೊ ಇತ್ತೆ ದಾದಪುರ ಪ್ರಾಡಕ್ಟ್ ಆರ್ಡರ್ ಮಲ್ತೆ ಅಂದ್ರೆ ನಿಕ್ಲೆಗ್ ತೋಜವೆ ಓಕೆ ಸೊ ಗೈ ಸುರುಕ್ಯಾನ್ ಪ್ಲಮ್ ದಕ್ಕಲ್ನ ಇದು ದಾದ ಗೊತ್ತುಂಡೆ ಶವರ್ ಜಲ್ದ ತೊಂದೆ ನಿಕ್ಲೆಗ್ ತೋಜಂಡ ಫೋಕಸ್ ಒಂದು ಕರೆಕ್ಟ್ ಫೋಕಸ್ ಹೊಂದಿದ್ದೀನಿ ಎತ್ತನ್ ಡೀಟೇಲ್ ಪಿಕ್ಚರ್ನ ಮೂಲ್ ಸೈಡೆಡ್ ಪಾರ್ದೆ ತೂಲೆ ಸೊ ನಿಂದು ಏತೆ ತಪಂಡ ನಂಗೆ 50 ml ದ ಪ್ರಾಡಕ್ಟ್ ಸೊ ನೆತ್ತ ಆ್ಯಕ್ಚುಲ್ ಪ್ರೈಸ್ 175 ನನ್ನೆಲ್ಲ ಟ್ರೈ ಮಾಡ್ತಿದ್ದೆ ಬಟ್ ಈ ಬ್ರ್ಯಾಂಡ್ ಬೇತೆ ಪ್ರಾಡಕ್ಟ್ ಏನು ಟ್ರೈ ಮಾಡ್ತಿದ್ದೆ ಒಂದು ಬ್ರ್ಯಾಂಡ್ ಬಗ್ಗೆ ನಮಗೆ ಮಾತಿದೆಗಳ ಗೊತ್ತುಂಡು ಪ್ಲಮ್ ಇಸ್ ಆಲ್ವೇಸ್ ಕೆಲವೆಲ್ಲ ಫೇವ್ರೆಟ್ ಬ್ರ್ಯಾಂಡ್ಲ ಅದುಕೊಂಡು 50 ml ಪ್ರಾಡಕ್ಟ್ ಈತೆ ಬರ್ಪುಂಡು ಏತೆ ಸೈಜ್ ಬರ್ಪುಂಡು ಪಂಡ ಈತೆ ಬರ್ಪುಂಡು ಜಿ ಕೈತಾತ್ಲ ಇಜ್ಜಿ ಈತೆ ಬರ್ಪುನಿ ಬಟ್ ನಿಕ್ಕೆ 175 ಆ್ಯಕ್ಚುಯಲ್ ಪ್ರೈಸ್ ಬಟ್ ನಿಕ್ಲೆಗ್ ಸ್ಮಿಟಂಡ್ ಒಂದು 235 ನಿಕ್ಲೆಗ್ ಏನು ಈತ ಪ್ರಾಡಕ್ಟ್ 235 ದೆತ್ತೊಂದೆ ಸೊ ಒಂದು ಫಸ್ಟ್ ಪ್ರಾಡಕ್ಟ್ ನಾನು ಟ್ರೈ ಮಲ್ಪನಾಗ ಏನು ವ್ಲಾಗ್ ನಿಕ್ಲೆಗ್ ಶೇರ್ ಮಲ್ಪದೆ ಇಂಚು ನನ್ನ ಮುಟ್ಟೆ ಮೊಕ್ಕಲ್ನ ಬಾಡಿ ವಾಶ್ ಟ್ರೈ ಮಲ್ದಿಜೇನು ಸೊ ಒಂದು ಏನು ಟ್ರೈ ಮಲ್ಪನಾಗ ನಿಕ್ಲೆಗ್ ಪನ್ಪೆ ನೆತ್ತೊಟ್ಟುಗು ಏನು ಬೇತ ಪ್ಲಮ್ ದಕ್ಕನ ಪ್ರಾಡಕ್ಟ್ ಒಂದು ಆರ್ಡ್ರ್ ಮಲ್ದೆ ಇದು ಅಕಲ ಬಾಡಿ ಮಿಸ್ಟ್ ಇಂದುಲ ಸೇಮ್ ಸೈಜ್ ಪನೋಲಿ ಸೇಮ್ ಪಂಡ ಒಂದು ಚೂರು ಮಲ್ಲನೆ ಉಂಡು ಒಂದು ಈತೆ ಸೈಜ್ ಒಂದು ಬಾಡಿ ಮಿಸ್ಟ್ ಒಂದು ವೆನಿಲಾ ವೈಪ್ಸ್ ಪನ್ನೆತ್ತ ಪುದರ್
ಸೊ ಒಂದು ಪಂಡ ನಮಕ್ ವೆನಿಲ್ಲಕ ಎಂಕೊಂದು ಫೀಲ್ ಆಪುಜಿ ಇಂದು ಪಾಡ್ನಾಗ ಚಾಕ್ಲೇಟ್ ಸ್ಮೆಲ್ ಬರ್ಪುಂಡು ಬಟ್ ಲಾಂಗ್ ಲಾಸ್ಟಿಂಗ್ ಉಂಡು ಒಂಜಿ 4 to 5 hours ತಿಕ್ಲೆಗ್ ಈಸಿಲಿ ದುಪ್ಪುಂಡು ಬಟ್ ಒಂದು ಪಾಕೆಟ್ ಫ್ರೆಂಡ್ ನಿಕ್ಲಿ ಟೂ ಒಂದು ಉಪ್ಪಾರು ಅಂಚೆನೆ ನೆತ್ತ ಏತ್ ಒಂದು ML ಪಂಡಂದು 30 ml ಪ್ರಾಡಕ್ಟ್ ಅಂಚೆನೆ ನೆತ್ತ ಆಕ್ಚುಯಲ್ ಪ್ರೈಸ್ ಏತ್ ಬಂದು ನೆತ್ತ ಪ್ರೈಸ್ ನಿಕ್ಲೆಗು 150 ನಿಕ್ಲ್ ನೆತ್ತ ಫುಲ್ ಸೈಜ್ ಪ್ರಾಡಕ್ಟ್ಲ ಉಂಡು ಬಟ್ ಇಂದು ಅಕ್ಲ ಸ್ಯಾಂಪಲ್ ಪ್ರಾಡಕ್ಟ್ ಸ್ಮಿಟನ್ ನಮಕ್ ಆಲ್ಮೋಸ್ಟ್ ಅದು ಸ್ಯಾಂಪಲ್ ಪ್ರಾಡಕ್ಟ್ ತಿಕ್ಕುನಿ ಫುಲ್ ಸೈಜ್ ದ ಪ್ರಾಡಕ್ಟ್ ತಿಕ್ಕುನ್ ಕಮ್ಮಿ ಬಟ್ ಸ್ಯಾಂಪಲ್ ಪ್ರಾಡಕ್ಟ್ ಆಂಡ್ಲ ನಮಕ್ 235 ಆವೊಲಿ ಆತ ಸೊ ನಿನ್ನ ನಮ್ಮ ಆರಾಮ್ಸೆ 1 month ಯೂಸ್ ಮಲ್ಪೊಲಿ ಪಂಡ ಬಾಡಿ ಮಿಸ್ಟ್ ನಮ್ಮ ಜಾಸ್ತಿ ಪಾಡ್ದೆ ಚೂರ್ ಪಾಡು ಆಯ್ತಾ ಸೊ ಅಂಚ ಸೊ ನೆಕ್ಸ್ಟ್ ಪ್ರಾಡಕ್ಟ್ ಏನು ಆರ್ಡರ್ ಮಾಡ್ತೆ ಸೊ ನೆಕ್ಸ್ಟ್ ಪ್ಲಮ್ ದಕ್ಕಲ್ನ ಬೇತೆ ಒಂಜಿ ಪ್ರಾಡಕ್ಟ್ ಏನು ಆರ್ಡರ್ ಮಾಡಿದೆ ನೆಕ್ಸ್ಟ್ ಏನು ಪ್ಲಮ್ ದಕ್ಕಲ್ನ ಫೇಸ್ ಟೋನರ್ ಆರ್ಡರ್ ಮಾಡಿದೆ ನೆತ್ತ ಆಕ್ಚುಯಲ್ ಪ್ರೈಸ್ 150 rupees ಅಂಚೆನೊಂದು 50 ml ಪ್ರಾಡಕ್ಟ್ ನೆಟ್ ನಕ್ಕಲ ಫುಲ್ ಸೈಜ್ ಪ್ರಾಡಕ್ಟ್ ಉಂಡು ನಿಕಲ್ ಟ್ರೈ ಮಲ್ ತುಪ್ಪಾರು ಅಂದ್ರೆ ಪ್ಲಮ್ ದಕ್ಕಲ್ನ ಪ್ರಾಡಕ್ಟ್ ಸೊ ನೆಟ್ ದಾದಪೂರ ಉಂಡು ಅತ್ತ ನೆಟ್ ದಾದಪೂರ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಾಡಿದ್ರೆ ನಾನು ಪೂರ ಸೈಡೆಡ್ ನೆಕ್ಲೆಗ್ ಪಾಡುವೆ ಗ್ರೀನ್ ಟೀ ಆಲ್ಕೋಹಾಲ್ ಫ್ರೀ ಟೋನರ್ ಒಂದು ನಮಕ್ ಪಿಂಪಲ್ಸ್ ಪೂರ ಮಸ್ತ್ ಎಡ್ಡ ಹಾಕೊಂಡು ನಿಕಲ್ ಏರೆಲ್ಲ ಟ್ರೈ ಮಲ್ತಿತ್ತ ನಿಂಗೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ದಪ್ಪಣ ಏನು ಪ್ಲಮ್ ದಕ್ಕಲ್ನ ಗ್ರೀನ್ ಟೀ ಟೋನರ್ ಏನು ಯೂಸ್ ಮಾಡ್ತಿಜಿ ಗುಡ್ ವೈಬ್ಸ್ ದಕ್ಕಲ್ನ ಗ್ರೀನ್ ಟೀ ಟೋನರ್ ಯೂಸ್ ಮಾಡ್ತಿತ್ತ ಅವು ಪ್ರಾಡಕ್ಟ್ ಅವು ಎಡ್ಡುಂಡು ಬಟ್ ಎಂಕ ಆತೇನ ಸ್ಕಿನ್ಗೆ ಅವು ಸೂಟ್ ಆವಂದಿಜ್ಜನ್ ಬಟ್ ಪ್ಲಮ್ ದಕ್ಲೆ ನಾನು ಟ್ರೈ ಮಲ್ಪೋಡು ಸೊ ಬತ್ತಿಪೇಡಿಗೆ ನಿಕ್ನೊಟ್ಟಿಗೆ ಶೇರ್ ಮಾಡ್ತಂದು ಲಂಚ ನಿನ್ನ ಯೂಸ್ ಮಲ್ತಿಬೇಕು ಎಂಚಾಪುಂಡು ನಂಗೆ ಗೊತ್ತಿಜ್ಜಿ ಬಟ್ ಏನು ಬ್ಲಾಗ್ ಮಲ್ಪನಾಗ ನಿನ್ನ ನಿಕ್ಲೆಗೆ ಐಟೊಟ್ಟಿಗೆ ಶೇರ್ ಮಲ್ತಂದು ಉಪ್ಪೆ ನೆಂಚಾಪುಂಡು ಪ್ರಾಡಕ್ಟ್ ಎಡ್ಡೆ ಉಂಡ ಇಜ್ಜ ಅಂದ್ ಐನು ನಿಕ್ಲೆಗೆ ತೆರಿಪ ಒಂದು ಉಪ್ಪೆ ಸೊ ಈ ಪ್ರಾಡಕ್ಟ್ ಸೊ ನೆಕ್ಸ್ಟ್ ಏನು ಆರ್ಡರ್ ಮಲ್ತಿನ ಪ್ರಾಡಕ್ಟ್ ಓಪಂಡ ಕೆಫೈನ್ ದಕ್ಕಲ್ನ ಬಾಡಿ ಸ್ಕ್ರಬ್ ಆರ್ಡರ್ ಮಲ್ದೆ ಸೊ ಆ್ಯಕ್ಚುಲಿ ಇಂದು ತೂನಾಗ ಅಕಲ್ ಫೋಟೋ ಎಂಚ ಪಾಡೋರ್ ಪಂಡ ಫುಲ್ ಸೈಜ್ ಪ್ರಾಡಕ್ಟ್ ಫೋಟೋ ಪಾಡ್ದು ಪೇರ್ ನಮಕ್ ಬಟ್ ನಮಕ್ ಐನ್ ತೂದು ನಮ್ಮ ಆರ್ಡರ್ ಮಲ್ಪರೆ ಬಲ್ಲಿ ಏತ್ ಐತ ನೆಟ್ ವೆಯ್ಟ್ ಪಾಡ್ದು ಪೇರ್ತುಲೆ ಐನ್ ತೂದು ಆರ್ಡರ್ ಮಲ್ಪೋಡು ಸೊ ಇತ್ತ ನೆತ್ತ ಪ್ರೈಸ್ ನೆಟ್ ಏತುಂಡು ಪಂಡ 20 grams ಉಂಡು ಉಲೈದ ಪ್ರಾಡಕ್ಟ್ ಮಾತ್ರ 20 grams ನೆತ್ತ ಪಿದೈದ ಗ್ಲಾಸೇ 30 grams ಉಂಡಾನ್ ನಪ್ಪೊಂದು ಗ್ಲಾಸ್ ಪ್ರಾಡಕ್ಟ್ ಅಂಚ ನೆತ್ತ ಉಲೈ ಬಾಡಿ ಸ್ಕ್ರಬ್ ಉಪ್ಪುಂಡು ಬಾಡಿ ಸ್ಕ್ರಬ್ ನಿಕಲ್ ತೂತಾರ ಅದು ಎಂಚ ಉಪ್ಪುಂಡು ಒಂದು ಬಟ್ಟೆ ನಿಕ್ಲೆಗ್ ತೋಜವೆ ಮಿತ್ತದು ಸೊ ಈ ಟೈಪ್ ಉಪ್ಪುಂಡು ದೇಪಂಡ ಅಕ್ಲ ಸ್ಕ್ರಬ್ ಟ್ರೈ ಮಾಡ್ತೆ ಅಕ್ಲ ಸ್ಕ್ರಬ್ ಏನ ಫೇವ್ರೇಟ್ ದೇಪಂಡ ಅವು ಲಾಸ್ಟ್ ಟೈಮ್ ಯಾನು ದುಂಬು ಸತಿ ಅವರು ಸ್ಮಿಟನ್ ಆರ್ಡರ್ ಮಲ್ತಿತ್ತಕ್ಕನ ಕೆಲವು ಪ್ರಾಡಕ್ಟ್ ಅಪ್ಪಗ ಯಾನು ಐಟ್ ಎಂಕ್ ಅಕ್ಕಲ್ನ ಕೆಫೆ ಎಂದಕ್ಕಲ್ನ ಫೇಸ್ ಸ್ಕ್ರಬ್ ಎಂಕ್ ಫ್ರೀ ತಿಕ್ಕದಿತ್ತಂಡು ಸೊ ಐನ್ ಯಾನು ಯೂಸ್ ಮಲ್ತೊಂದಿತ್ತು ಅವು ಮತ್ತು ಪ್ರಾಡಕ್ಟ್ ಸೂಪರ್ ಬಾದುಂಡು ಸೊ ಒಂದು ಇಂಚೊಂಡು ಒಂದು ಗೊತ್ತು ಚಕ್ನ ಬಾಡಿ ಸ್ಕ್ರಬ್ ಒಂದು ನೆಟ್ ವೆಯ್ಟ್ ಏತ್ ಪಂಡ ಒಂದು ಖಾಲಿ 20 grams ಉಪ್ಪು ನಿಕ್ಲೆಗ್ ತೂನಾಗ ಫುಲ್ ಸೈಜ್ ಪಾರ್ದು ಪಿರೋರ ಪನದಲ್ಲೇ ತೂನಾಗ ನಮ್ಮ ಮಕ್ಳು ಏತ್ ಗ್ರಾಮ್ಸ್ ಉಪ್ಪು ಒಂದು ತೂದುಲ ನಮ್ಮ ಆರ್ಡರ್ ಮಲ್ಪೋಡು ನೆಕ್ಸ್ಟ್ ಪ್ರಾಡಕ್ಟಿಗೆ ಪೋಯಿ ನೆಕ್ಸ್ಟ್ ಗ್ಯಾನ್ ಪಿಲಿಗ್ರಿಮ್ ದಕ್ಕಲ್ನ ನೈಟ್ ಕ್ರೀಮ್ ಆರ್ಡರ್ ಮಲ್ದೆ ದಪ್ಪಣ ಯಾನ್ ತೋಜನ ನಿಕ್ಲೆ ಕರೆಕ್ಟ್ ಫೋಕಸ್ ಆಪುಜಿ ಅಂಚೆನ್ ಸೈಡೆಡ್ ನೆತ್ತ ಫೋಟೋ ಪಾಡ್ದೆ ನಿಕ್ಲ್ ತೂಲೆ ಸೊ ನೆತ್ತ ಆಕ್ಚುಯಲ್ ಪ್ರೈಸ್ ಏತ್ ಬಣ್ಣ ನೆತ್ತ ಆಕ್ಚುಯಲ್ ಪ್ರೈಸ್ 200 rupees ಅಂಚೆ ನೆಟ್ ಏತ್ ಗ್ರಾಮ್ಸ್ ಉಂಡು ನಿಕ್ಲ್ ಕಿನ್ವರ ಖಾಲಿ 8 grams ಉಪ್ಪು ನೆಟ್ ಸೊ ಈ ಪ್ರಾಡಕ್ಟ್ ದ ಕನ್ಸಿಸ್ಟೆನ್ಸಿ ನಿಕ್ಲೆಗ್ ತೋಜವೆ ಆಂ ಪಂಡ ಮಸ್ತ್ ತಿಕ್ ಕನ್ಸಿಸ್ಟೆನ್ಸಿ ಅದು ಉಪ್ಪು ಒಂದು ಓಪನ್ ಮಾಡ್ತೀನಿ ಬಟ್ ಒಂದು ಒಂಚತ್ತೊಂದು ಮಸ್ತ್ ದಾದ ಪನ್ಪೆರು ಒಂಥರ ಫ್ಲೋಯಿ ಕನ್ಸಿಸ್ಟೆನ್ಸಿ ಉಂಡು ಬಟ್ ನಮ್ಮ ಜಾಗ್ರತೆ ಅದನ್ನೇನು ಯೂಸ್ ಮಲ್ತೆ ನಂಚಿನ ಟಿಂಚಿನ ಕ್ಯಾಪ್ಲ ಕೊರ್ಪೇರು ಕರೆಕ್ಟ್ ಅದು ಸೆಕ್ಯೂರ್ ಮಲ್ಪೆರೆ ಇದು ಪೂರ ಹಾಕಲ್ಲ ಪ್ಯಾಕೇಜಿಂಗ್ ಪೂರ ಎಡ್ಡೆಂಡು ಬಟ್ ಏತ್ ಇತ್ತಂದಲ್ಲ ನಮ್ಮ ಓಪನ್ ಮಲ್ತಂದು ಮನ್ಪುನಾಗ ಫುಲ್ ಲೀಕ್ ಆವೊಂದು ಉಪ್ಪುನ್ ಸೊ ಅವು ಒಂಜಿನೆತ್ತ ಡಿಸ್ಅಡ್ವಾಂಟೇಜ್ ಇತ್ತಲ್ ತುಲೆ ನೇತು ಬಂಗ ಬರೋದಿಲ್ಲ ದೇಪನ ಪ್ರಾಡಕ್ಟ್ ವೇಸ್ಟ್ ಮಲ್ಪೆರೆ ಬಲ್ಲಿ ನಮ್ಮ ಸೊ ನೆನ್ನೆ ಅಮ್ಮಗ್ ಬೋಡೋದು ಆರ್ಡರ್ ಮಲ್ತೀನಿ ನೈಟ್ ಕ್ರೀಮ್ ಸೊ ಪಿಲಿಗ್ರಿಮ್ ದಕ್ಕಲ್ಲ ಏನು ಓ ಪ್ರಾಡಕ್ಟ್ಲ ಇನಿಮುಟ ಟ್ರೈ ಮಲ್ತಿಜಿ ಇಂದುವೇ ಫಸ್ಟ್ ಪ್ರಾಡಕ್ಟ್ ಏನು ಟ್ರೈ ಮಲ್ತೊಂದುಲ್ಲ ಸೊ ನೀ ಕ್ಲಿಯರೆಲ್ಲ ಟ್ರೈ ಮಲ್ತಿತ್ತ ನಂಗೆ ಕಮೆಂಟ್ ಸೆಟ್ ಪಲ್ಲೆ ಎಂದು ಎಂಚುಂಡು ಒಂದು ಎಡ್ಡೆತ್ತ ನನ್ನೆತ್ತ ಬೇತೆ ಪ್ರಾಡಕ್ಟ್ ಅದನ್ನ ತರ್ಪಾಗ ನಮ್ಮ ಓಕೆ ಸೊ ನೆಕ್ಸ್ಟ್ ಪ್ರಾಡಕ್ಟ್ ಒಂದು ಐಬುಕ್ ಏನು ಪ್ರಾಡಕ್ಟ್ ಅದು ಆರ್ಡರ್ ಮಲ್ದೆ ಪಂಡ ನಿವ್ಯಾ ದಕ್ಕಲ್ನ ಡಿಯೋಡ್ರೆಂಟ್ ಆರ್ಡರ್ ಮಲ್ದೆ ಸೊ ಒಂದು ನಿಕ್ಲೆಗ್ ಅಫ್ಕೋರ್ಸ್ ಮಾತೆರೆಗ್ಲ ಗೊತ್ತುಂಡು ಪರ್ಲ್ ಆ್ಯಂಡ್ ಬ್ಯೂಟಿ ದಕ್ಕಲ್ನ ಸೊ ನೆನ್ನೆ ನಾನು ಇನಿಮುಟ ಯೂಸ್ ಮಲ್ದೀಜಿ ಅನ್ ಕೇಂದಿನ ಮಾತ್ರ ದಾಯಕ್ ಪಂಡ ನೆತ್ತ ಬಗ್ಗೆ ಮಸ್ತ್ ರೂಮರ್ ಇತ್ತಂಡು ಅಂಡರ್ ಆರ್ಮ್ಸ್ ಯೂಸ್ ಮಲ್ಪರ ಬಲ್ಲಿ ಬ್ಲ್ಯಾಕ್ ಬಟ್ ನಮ್ಮ ಟ್ರೈ ಮಲ್ತು ತೂಕ ನಾನು ಆರ್ಡರ್ ಮಲ್ದೆ ಸೊ ಒಂದು ಫುಲ್ ಸೈಜ್ ಪ್ರಾಡಕ್ಟ್ ನೆಕ್ 100 rupees ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತುಂಡು ಅಂಚನೆ 48 hours ಪ್ರೊಟೆಕ್ಷನ್ ಆ್ಯಂಡ್ 0% ಆಲ್ಕೋಹಾಲ್ ಪೂರ ಬರೆತಿರೋ ಪೂರ ದಾಲಗು ಪೂರ ಟ್ರೈ ಮಲ್ತಿ ಬೊಕ್ಕ ಎಂಚೊಂಡು ಒಂದು ನಮ್ಮ ತೂಕ ಸೊ ನೆತ್ತ ಒಂದು ನೆಟ್ ವೇಟ್ ಏತ್ ಪಂಡ 25 ml ಓಕೆ 25 ml ಪ್ರಾಡಕ್ಟ್ ನೆತ್ತುಲೈ ಉಂಡು ಸೊ ನೆತ್ತ ಪ್ಯಾಕೇಜಿಂಗ್ ಒಂದು ಗ್ಲಾಸ್ ಯಾನು ಆ್ಯಕ್ಚುಲಿ ಫಸ್ಟ್ ಕನ್ನಡಗೆ ಒಂದು ಪ್ಲಾಸ್ಟಿಕ್ ನೆಂತ ಬಟ್ ಒಂದು ಗ್ಲಾಸ್ ಇಂದು ಬೊಕ್ಕ ನೆತ್ತ ಪ್ಯಾಕೇಜಿಂಗ್ ಗ್ಲಾಸ್ ಸೊ ಜಾಗ್ರತೆ ಉಪ್ಪು ನಿಕಲ್ ತೀರ್ಥಪುರ ಪಾಡಿರವಲ್ಲಿ ಓಕೆ ಅವು ಪ್ರಾಡಕ್ಟ್ ಸೊ ಈತ್ ಯಾನ್ 6 ಪ್ರಾಡಕ್ಟ್ಸ್ ಆರ್ಡರ್ ಮಾಡಿದೆ ಓಪುರ ಈತ್ ಪ್ರಾಡಕ್ಟ್ ಯಾನ್
ಏನು ಆರ್ಡ್ರ್ ಮಾಡ್ತೀನಿ ಪಂಡ 6 ಟ್ರಯಲ್ ಪಾಯಿಂಟ್ಗೂ 235ಗೆ ಇಂಕ ಈತ್ ಪ್ರಾಡಕ್ಟ್ ತಿಕ್ಕದ. ಸೊ ಆವುಲ್ಯತ ಈತ್ ಪ್ರಾಡಕ್ಟ್ ತಿಕ್ಕುನ ಕೆಲವು ಸತಿ ನಮ್ಮ ಫುಲ್ ಸೈಜ್ ತರ್ಪದ ನಮ್ಮ ಸ್ಕಿನ್ ಗಾಯ್ಜಿನ ಪೊಕ್ಕಡೆ ವೇಸ್ಟ್ ಮಲ್ಪಡುತ್ತೆ. ಸೊ ಐಕ್ ಸ್ಮಿಟನ್ ಹಿಡ್ದು ನಿಕಲಿಂಚಿನ ಸ್ಯಾಂಪಲ್ ಪ್ರಾಡಕ್ಟ್ ತರ್ಪಲೆ ಟ್ರೈ ಮಲ್ಪಲೆ ನಿಕ್ಲ ಸ್ಕಿನ್ಗೆ ಎಡ್ ಆ್ಯಂಡ್ ಆತ್ ನಿಕ್ಲ ಸ್ಕಿನ್ಗೆ ಅವು ಮ್ಯಾಚ್ ಆಂಡ ಮಿನಿ ನಿಕ್ಲೇನು ಪ್ರಾಡಕ್ಟ್ ಯೂಸ್ ಮಲ್ಪನ ಕಂಟಿನ್ಯೂ ಮಲ್ಪಲಿ. ಸೊ ಇತ್ತ ಇಂಟ್ರೆಸ್ಟಿಂಗ್ ಪಾರ್ಟ್ ನಿಕ್ಲಿಗೆ ತೋಜೊಂದುಲ್ಲ ಫ್ರೀ ಗಿಫ್ಟ್ ಹೆಂಗ್ ದಾದ ತಿಕ್ಕಡದ ನಿಕ್ಲ ಎಕ್ಸೈಟೆಡ್ ಆದುಲ್ಲಾರ ಯಾನಂತೂ ಫ್ರೀ ಗಿಫ್ಟ್ಗೆ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತೆ. ದಾಯಕ್ ಪಂಡ ಯಾನ್ ಪೂರ ಸ್ಯಾಂಪಲ್ ಪೀಸ್ ಆರ್ಡರ್ ಮಾಡ್ತೀನಿ ಬಟ್ ಹಿಂಗೆ ಫ್ರೀ ಗಿಫ್ಟೆಡ್ ಒಂಜಿ ಫುಲ್ ಸೈಜ್ ಪ್ರಾಡಕ್ಟ್ ತಿಕ್ಕಂಡು 2 ಸ್ಯಾಂಪಲ್ಸ್ ತಿಕ್ಕದನು ಬಟ್ ದಟ್ಸ್ ಓಕೆ. ನೆಕ್ಸ್ಟ್ ಎಂಕ್ ಫ್ರೀ ಗಿಫ್ಟ್ ದಾರ ತಿಕ್ಕಂಡು ಪಂಡ ಅವಯುತ್ ದಕ್ಕಲ್ನ ಬಾಡಿ ಲೋಷನ್ ಎಂಕ್ ಫ್ರೀ ತೆಗೆದು ಫುಲ್ ಸ್ಯಾಂಪಲ್ ಫುಲ್ ಸೈಜ್ ಪ್ರಾಡಕ್ಟ್ ಅಂಚಿನಂತ ಏತ್ ಪಂಡ ಏತ್ ml ಉಂಡು ಪಂಡ 100 ml ಉಂಡು ವಿತ್ ಆಲ್ಮಂಡ್ ಮಿಲ್ಕ್ ಬೊಕ ನಾನ್ ಸ್ಟಿಕ್ ಇನ್ ಪಂತೇರು 48 ಹಾರ್ಟ್ಸ್ ಮಾಯ್ಶ್ಚರೈಸರ್ ಅದು ಪುರುಂಡೆಲ್ಲ ಪಂತೇರು ಅಂಚನೆ 100 ml ಉಂಡು. ನೆತ್ತ ಪ್ರೈಸ್ ನಿಕ್ಲೆಗ್ 99 ನಿಕ್ಲೆಗ್ ಗೊತ್ತುಪ್ಪದೆ ಅಪ್ಪ ನೆನ್ ಮಾತಾರ ಯೂಶ್ವಲಿ ಅದು ಮಾತಾರ ನಮ್ಮ ಯೂಸ್ ಮಾಡ್ತಂದು ಉಪ್ಪ ಗರ್ಲ್ಸ್ ಅಂಚೆನೆ ನೆತ್ತ ಬಗ್ಗೆ ನೆತ್ತ ಆ್ಯಕ್ಚುಯಲ್ ಪ್ರೈಸ್ ಮುಲ್ಪ 125 ಪಾಡ್ದೇರು ಬಟ್ ಮುಲ್ಪ 99 ಅಂದ ಪಾಡ್ದೇರು. ಯಾನು ಹೊರದೇ ಇದ್ದಾನೆ ಈ ಪ್ರಾಡಕ್ಟ್ ಅಪ್ಪಾಗ ನೆಕ್ 125 ಇತ್ತೇನೆ ಮುಲ್ಪ 99 ದಾಯಿ ಪಾಡ್ದೇರು ನಿಂಗೆ ಗೊತ್ತಿಜ್ಜಿ. ಸೊ ಓಕೆ ಈ ಪ್ರಾಡಕ್ಟ್ ಹಿಂಗೆ ಒಂದು ಫ್ರೀ ತಿಕ್ಕದ. ನೆಕ್ಸ್ಟ್ ಹಿಂಗೆ ಫ್ರೀ ಓ ತಿಕ್ಕದಿನ ಪಂಡ ಆಲ್ಫಾ ವೇದಿಕ್ ತಕ್ಕಲ್ನ ಅಲೋವೆರಾ ಬಾಡಿ ವಾಶ್ ತಿಕ್ಕದಂಡು ಒಂದು 30 ml ಪ್ರಾಡಕ್ಟ್ ಅಂಚೆ ನೆತ್ತ ರುಪೀಸ್ ಏತದ ನೆಕ್ ಪಾಡ್ದಿ ಓಕೆ ಓ ಮೈ ಗಾಡ್ ನೆಕ್ 199 200 ರುಪೀಸಿಗೆ ನೆಕ್ ಆಲ್ಫಾ ವೇದಿಕ್ ತಕ್ಕಲ್ನ ಅಲೋವೆರಾ ಬಾಡಿ ವಾಶ್ ಉಂಡು ತಿಕ್ಕದ. ನಂದು ಇನಿಮುಟ ಈ ಬ್ರ್ಯಾಂಡ್ ಪುದರ್ಲಕ್ಕೆ ಎಂದಿಜ್ಜಾಂಡ್ ನೆತ್ತ ಪ್ರಾಡಕ್ಟ್ಲ ತೂದಿಜ್ಜಾಂಡ್ ಸ್ಮಿಟಂಡ್ ಒಂದು ಫ್ರೀ ಗಿಫ್ಟ್ ಅತ್ತ. ಸೊ ನಮಕ್ ಚೂಸ್ ಮಲ್ಪರ ಆಪುಜಿ ಅಕ್ಲೆ ಪಾಡ್ಬೇರು ಅವ ನಮಕ್ ಬತ್ತದ ರೀಚ್ ಹಾಕೊಂಡು ಸೊ ಒಂದು ಹೆಂಗೆ ಫ್ರೀ ಗಿಫ್ಟ್ ತಿಕ್ಕದಂಡು. ನೆಕ್ಸ್ಟ್ ದ ಫ್ರೀ ಗಿಫ್ಟ್ ನಿಕ್ಕಲಿಗೆ ತೋಜಂಡ ನಿಕ್ಕಲ್ ನಂಬಾಯರ ತೂಲೆ ಇದೇ ಇಲ್ಲಿಯ ಇದೇ ಇಲ್ಲಿ ಪ್ರಾಡಕ್ಟ್. ಸೊ ಒಂದು ಸೇಮ್ ಎಮ್ ಕೆಫೈನ್ ದಕ್ಕಲ್ನ ಫೇಸ್ ಮಾಸ್ಕ್ ಒಂದು ಕಾಫಿ ಫೇಸ್ ಮಾಸ್ಕ್ ನೆಟ್ ವೆಯ್ಟ್ ಉಂಡು ನಿಕ್ಲೆಗ್ ಪನ್ಪ ನೆಟ್ 15 grams ಉಂಡು ಅಂಚೆ ನಿತ್ತ ಪ್ರೈಸ್ ಏತ್ ಪಂಡ 100 rupees ನೆಕ್ 15 grams ಉಪ್ಪುನಿ ಖಾಲಿ ನೆಟ್ ಅಂಚೆ ನೆತ್ತ ಪ್ರೈಸ್ 100 rupees ಫ್ರೀ ಗಿಫ್ಟ್ ಅತ್ತ. ಫ್ರೀ ಗಿಫ್ಟ್ ಅಕ್ಕಲೆ ಎಂಜ ಕೊರ್ಪೇರು ನಮ್ಮ ಎಂತ ನೋಡು. ಸೊ ಅಂಚೆ ನಿಂಕೊಂದು ಮೂಜಿ ಫ್ರೀ ಗಿಫ್ಟ್ ತಿಕ್ಕದಂಡು